ಹಾಯ್ ಹಲೋ ಬಯ್ಯದ ನಮಸ್ಕಾರ ಮಾತೇರೆಗ್ಲ ಎಂಚಲ್ಲಾರು ಇತ್ತೆ ಗಂಟೆ 5 o'clock ಕಾಂಡು ಸೊ ಕಾಂಡೆ ಅಮ್ಮ ದೋಸೆ ಮಂತದಿತ್ತೇರು ಐಟು ಒಳ್ಳೆ ದಿನ ಬ್ಯಾಟರ್ಡ್ ಸ್ಪೆಷಲ್ ದೋಸೆ ಮನ್ಪೇರ್ಕೆ ಸೊ ದಾದಕ್ಕೆ ಹೆಂಗ ಬಲ್ಲೆ ಅಮ್ಮ ಈಗ ಬಚ್ಚದಿಂಡೆ ದಾನೆ ಸ್ಯಾಡ್ ಫೇಸ್ ಮಾಡ್ದಿಂತಿದ್ದೀನಿ ಅಂದು ಬಚ್ಚಿದಿಡಿ ಎಂಕ್ ಐಟಮ್ ಮಾತ ರೆಡಿ ಮಲ್ತದ್ದು ಇದು ಬಚ್ಚಿದಿಡಿ ನೀನು ಕಾಪುನು ಈ ವೀಡಿಯೋದಪ್ಪ ಏಪ ಅಂದು ದಾನೆ ಸ್ಪೆಷಲ್ ದೋಸೆ ಮಂತೊಂದುಲ್ಲಾರು ಸ್ಪೆಷಲ್ ಅವೇನು ಪಿಜ್ಜಾ ದೋಸೆ ಎಲ್ಲ ಬಂದ್ಪೇರಿ ಹೆಂಗೆ ಗೊತ್ತು ಜಾವು ನಾನು ಫಸ್ಟ್ ಟೈಮ್ ಟ್ರೈ ಮಲ್ತಂದು ಉಪ್ಪುನು ಸೊ ನಿಕ್ಕೋಸ್ಕರ ಒಂಜಿ ಮಲ್ತದ್ದು ಕೊರ್ಕ ಅಂದು ಪಿಜ್ಜಾ ದೋಸೆ ಎಂಚೊಪ್ಪುಡು ಪಿಜ್ಜಾ ದೋಸೆನ ಅದು ಸ್ಪೆಷಲ್ ದೋಸೆನ ಅಂದ ನಿಕ್ಕುಲೆ ಪಲ್ಯವೇ ಟೇಸ್ಟ್ ಮಲ್ತೆ ನಿಕ್ಕುಲ್ಲ ಇಲ್ಲಡ ಮಲ್ತದ್ದು ಟೇಸ್ಟ್ ಮಲ್ಪಲೆ ಸೊ ಹೆಂಗೆ ಗೊತ್ತು ಜಾವು ದಾದಂದು ಐ ಕ್ಯಾನ್ ಪಿಜ್ಜಾ ದೋಸೆ ಅಂದ್ರೆ ಬಂದ್ಪೆ ತೂಕ ಮಲ್ತದ್ದು ಎಡ್ಡ ಅಂಡ ರಿವ್ಯೂ ಕೊರ್ಪ ಆವಾ ಇದೈಜರ ದಕ್ಕಡ ದೋಸೆ ಬ್ಯಾಟರ್ ಎಂಚಲ್ಲ ಉಂಡತ್ತ ಅವೇನು ಸ್ಪೆಷಲ್ ಅಂದ್ ಮಲ್ಪಗ ಆವಾ ಓಕೆ ರೆಡಿ ಬೆಲೆ ರೆಡಿ ಮಾಡಿ ಬ್ಯಾಟರ್ ದೋಸೆ ಬ್ಯಾಟರ್ ಎಂಚ ಪಂಡ ಉರ್ದು ಪಾಡಂದೆ ದುಮ್ನಾನಿ ಕಡಿದೀತಿನ ದೋಸೆ ಬ್ಯಾಟರ್ ಸೊ ಅರಿನ್ ಉಪ್ಪು ಬೊಕ್ಕ ತಾರೈ ಮತ್ತು ಪಾಡ್ದು ಉರ್ದು ಪಾಡಂದೆ ಪುಳಿ ಉಪ್ಪರವಲ್ಲಿ ದೋಸೆ ಬ್ಯಾಟರ್ ಸೊ ಅವು ಬೊಕ್ಕ ಮುಲ್ಪ ನೀರುಳ್ಳಿ ಬೊಕ್ಕ ಇದು ಕ್ಯಾರೆಟ್ ಕ್ಯಾಪ್ಸಿಕಮ್ ಒಂಜಿ ಅವೇನು ಮಾತ ರೇಟ್ ಮಲ್ತದ್ದು ಕಟ್ಟಿ ಮಲ್ತದ್ದು ದೀತೆ ಬೊಕ್ಕ ಪಿಜ್ಜಾ ಸಾಸ್ ಒಂದು ಪನ್ಪೇರತ್ತೆ ಐಕ್ ಮಾತು ಒಂದು ಐಟಮ್ಸ್ ಇವತ್ತು ಮೊಜರೆಲ್ಲ ಚೀಸ್ ದೋಸೆಗೆ ಪಾಡಾರೆ ಸೊ ಸಕ್ಕರೆ ಬೋಡು ಬೊಕ್ಕ ಇಂದು ಟೊಮೆಟೊ ಸಾಸ್ ಬೊಕ್ಕ ಇಂದು ಚಿಲ್ಲಿ ಫ್ಲೇಕ್ಸ್ ಪನ್ಪೇರು ಸೆಂಚ ಮಲ್ಪುನ ಪಂಡ ರೆಡ್ ಚಿಲ್ಲೀಸ್ ದಿತ್ತೋ ನೋಡು ಸೊ ರೆಡ್ ಚಿಲ್ಲಿ ಬ್ಯಾಡಗಿ ಮೆಣಸಿನ್ಕಾಯಿ ಪನ್ಪೇರು ಅವೇನು ಎಡ್ಡೆ ಫ್ರೈ ಮನ್ಪೋಡು ಎಡ್ಡೆ ಫ್ರೈ ಮಂತದ ಆಯ್ತಾ ಸೀಡನ್ನು ಮತ್ತು ದೆತ್ತದು ಸೊ ಆಯ್ತಾ ಸ್ಕಿನ್ನನ್ನು ಮಾತ್ರ ಒಂಚೂರು ಗ್ರೈಂಡ್ ಮಲ್ತಾಡ ಆಡು ಸೊ ಒಂದೆಲ್ಲ ಸೀಡನ್ನು ಅವೆಲ್ಲ ಪಾಡಿ ಆಡ ಚಿಲ್ಲಿ ಫ್ಲೇಕ್ಸ್ ಅದೇ ಇತ್ತೆ ನಮ್ಮ ಪಿಜ್ಜಾ ಸಾಸ್ ಮನ್ಪುಗ ಫಸ್ಟ್ ಟೊಮೆಟೊ ಸಾಸ್ ಉಂಡು ಟೊಮೆಟೊ ಸಾಸದು 1 ಸ್ಪೂನು ದಾತು ಸಕ್ಕರೆ ಪಾಡುವೆ ನಾನು ಐದು ಬೊಕ್ಕ ಇದು ಚಿಲ್ಲಿ ಫ್ಲೇಕ್ಸ್ ಪಂಡೆ ಎಂತ ಮಲ್ಪುನುಂಡು ಸೊ ಒಂದೇ ಪಾಡಂಡೆ ಚಿಲ್ಲಿ ಫ್ಲೇಕ್ಸನ್ನು ಐದು ಬೊಕ್ಕ ಇದು ಮಿಕ್ಸ್ ಮಲ್ತು ನಾನು ಇತ್ತೆ ನಾನೊಂದು ಪ್ಯಾನ್ ದೀಪೆ ಇದು ಗ್ಯಾಸ್ ಕೊತ್ತದು ಚೂರು ಎಣ್ಣೆ ಮಾಡುವೆ ಒಂಜಿ 2-3 ಸ್ಪೂನ್ ಎಣ್ಣೆ ಮಾಡುವೆ ದೆನ್ ಒಂಚೂರು ಈ ವೆಜಿಟೇಬಲ್ಸ್ ಬೊಕ್ಕ ನೀರುಳ್ಳಿ ಮಾತ್ರ ಉಂಡತೆ ಅವೇನು ಒಂಚೂರು ಕಜ್ಜಿ ಸ್ಮೆಲ್ ಪೋಪಿನ ಮಟ್ಟ ಒಂಚೂರು ಫ್ರೈ ಮಲ್ಪುಗ ಓಕೆ ಆತ ಒಟ್ಟಿಗೆ ಪಾರ್ದು ಫ್ರೈ ಮಲ್ತು ನಾನು ಐಕ ಚೂರು ಉಪ್ಪು ಪಾಡೊಂದೆ ಒಂದು ಚಿಟಿಕೆ ಒಂದು ಈತೆ ಚೂರು ಉಪ್ಪು ಪಂಡ ದೋಸೆ ಬ್ಯಾಟರ್ ಆಲ್ರೆಡಿ ಉಪ್ಪುಂಡು ಸೊ ಚೀಸುಡು ಉಪ್ಪುಂಡು ಸೊ ಚೂರೇ ಚೂರು ಉಪ್ಪು ಪಾಡ್ದು ಅದು ಬಕ್ಕ ಚೂರು ಮಂಜಾಲು ಪಾಡ್ವೆ ಚಿಟಿಕೆದಾತು ಉಪ್ಪು ಚಿಟಿಕೆದಾತು ಮಂಜಾಲು ಚೂರು ಬಾಡಾಡೊಂದು ಒಂಟೆ ಈಗ ನಾವು ಪಜಿ ಸ್ಮೆಲ್ ಬರ್ಪುಂಡು ತಿನ್ನಾಗ ದೋಸೆ ಬೇಗ ಕಾಯಿ ಉಂಡತೆ ಸೊ ಒಂದೆಲ್ಲ ಒಂಚೂರು ಕಾಯಿಲ್ಲ ಚೋಕ್ಲೆ ಕೆಡ್ಡೆ ಹಾಕೊಂಡು ತಿನ್ನಾರೆ ಮಲ್ತೋನರೆ ದೋಸೆ ಕಾವಲಿ ದೀತೆ ಒಂದು ನಮ್ಮ ಓಲ್ಡ್ ಕಾವಲಿ ಎನ್ನ ಅಜ್ಜಿನ ಕಾವಲಿಂದು ಸೂಪರ್ ದೋಸೆ ಹಾಕೊಂಡು ನೆಟ್ ಸೊ ಐತೆ ಕಾವಲಿ ಕಾಯಿ ಬೊಕ್ಕ ದೋಸೆ ಮೇಯ್ಪುಗ ಸೊ ಐತೆ ಎಣ್ಣೆ ಮುಟ್ಟಾವೆ ಕೊರ್ಲು ದೋಸೆ ಕಾವಲಿ ಎಡ್ಡೆ ಕಾಯಿಗಳು ಸೊ ಎಡ್ಡೆ ಎಣ್ಣೆ ಮುಟ್ಟಾದು ದೋಸೆ ಮೈಪೋಗ ಎತ್ತ ಮಿತ್ತು ಈ ಸಾಸ್ ಒಂದು ಮಲ್ತದೀತತೆ ಪಿಜ್ಜಾ ಸಾಸ್ ಅಂತ ಅನ್ಪೇರ ಏನು ಪಾಡ್ಗ
ಶೋಕು ಸ್ಪ್ರೆಡ್ ಮನ್ಪಲೆ ಇಂಚ ಮಾಡಕ ಇಡ್ಬೇಕ ಐಟಮ್ ಇರ್ತದ ಅದೇನು ಮಾಡುಂದ ನಮ್ಮ ಸ್ಪೆಷಲ್ ಅದು ದೀದಿತ್ತಿನ ಮೊಸರೆಲ್ಲ ಚೀಸನ್ನು ಮಾಡೋಣ ಒಂಚೂರು ಬಾವಡೆಯನ್ನು ಮುಚ್ಚಕ ಚೂರು ಫ್ರೈ ಆವಡವು ಮುಂದಿತ್ತೆ ಕಾಯ್ದನೆ ಎಡ್ಡೆ ಸೊ ಚೀಸ್ ಎಲ್ಲ ಮೆಲ್ಟ್ ಆತಂಡು ಸೊ ದೆಪ್ಪುಗ ಇಂಚ ಸೊ ಒಂದಿತ್ತೆ ರೆಡಿ ಆತಂಡು ಪಿಜ್ಜಾ ದೋಸೆ ರೆಡಿ ಆತಂಡು ಸೊ ಪಿಜ್ಜಾ ದೋಸೆ ಇದು ಸ್ಪೆಷಲ್ ಹೆಂಚಿನ ದೋಸೆ ನಾನು ಟೇಸ್ಟ್ ಮಾಡಿದ್ರೆ ಅನ್ಪೈತೆ ಕಟ್ ಮಲ್ಪೆ ತೂಪ ಕಟ್ ಮಲ್ಪುಗ ಸೊ ಇಂಚ ಕಟ್ ಮಲ್ತೊಂದವೇನು ನೈಫುಡು ನಾನು ಇತ್ತೆ ಟೇಸ್ಟ್ ಬಂದು ರಿವ್ಯೂ ಬಂತೀನಿ ಟೈಮ್ తినోను ఫస్ట్ బయట వాళ్ళకి ఏముంది ఈ పంపినదాల ఈ పంపినదాలకి ఏముంది ಸೂಪರ್ ಆತಂದು ಫ್ರೆಂಡ್ಸ್ ನೀಕುಲ್ಲ ಟ್ರೈ ಮಾಡ್ತೀನಿ ಹೆಚ್ಚು ಪುನಃ ಸೂಪರ್ ಆತಂದು ತಿಂದರೆ ಟೊಮೆಟೊ ಕೆಚ್ಚಪ್ದ ಪುಳಿಲ ಎಡ್ಡೆ ಸತ್ಯ ಎಡ್ಡೆ ಸತ್ಯಡ್ಡು ಸೊ ಅಲೆ ಪಂಡಿ ಬೊಕ್ಕ ಅಲೆಗೆ ಇಷ್ಟ ಆಡು ಎಡ್ಡೆ ತೋಚೋಡು ನಿಕ್ಕುಲ್ಲ ಟ್ರೈ ಮನ್ಪುಲೆ ಈ ದೋಸೆ ಒಂಜಿ ಸ್ಪೆಷಲ್ ಅದು ಇಂಚ ಮಲ್ತುಂಡ ಮಾತ ಜೋಕುಲ್ಲ ತಿನ್ನುವೇರು ಸೊ ನೆಕ್ಸ್ಟ್ ಟೈಮ್ ನೈತೆ ರಿವ್ಯೂನು ನಿಕ್ಕುಲ್ ಪನ್ನದು ಟ್ರೈ ಮಲ್ತುಂಡು ಪ್ಲೀಸ್ ಕಮೆಂಟ್ ಮನ್ಪುಲೆ ಸೊ ನೆಕ್ಸ್ಟ್ ಬ್ಲಾಗ್ದ ಮುಟ ಬಾಯ್ ಬಾಯ್ ಸಿ ಯು ಕಾಡಿ ಮನ್ಪುಲ್ಲಿ ಬಾಯ್ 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 ಬಾಯ್